ದೀಕ್ಷೆ ಪ್ರಕಾರ ಅಂತ ಹೇಳ್ತಾ ಮತ್ತೆ ಲೈವ್ ಸ್ಟ್ರೀಮ್ ಬರಬೇಕು ಇಷ್ಟು ಹಾಗೆ ಲೈವ್ ಸ್ಟ್ರೀಮ್ ಮಾಡ್ತಿದ್ದೆ. ಅಷ್ಟು ತುಂಬ ಟೈಮ್ ಆಯಿತು ಲೈವ್ ಸ್ಟ್ರೀಮ್ ಮಾಡಿದೆ. ಹಾಗೆ ಒಂದು ಲೈವ್ ಸ್ಟ್ರೀಮ್ ಮಾಡುವಂತ ಬಂದೆ. ಹಾಗೆ ಒಂದು ಲೈವ್ ಸ್ಟ್ರೀಮ್ ಮಾಡುವಂತ ಬಂದೆ ಅಂತೇಳಿದರೆ ತುಂಬ ದಿನ ಆಯಿತು ಲೈವ್ ಸ್ಟ್ರೀಮ್ ಮಾಡಿದೆ. ಜನ ಅಂತೇಳಿದರೆ ಲೈವ್ ಸ್ಟ್ರೀಮಲ್ಲಿ ಜನ ಹೇಗೆ ನಮ್ಮೊಟ್ಟಿಗೆ ಅಂತೇಳಿದರೆ ಲೈವ್ ಸ್ಟ್ರೀಮ್ ಯಾರು ಜಾಯ್ನ್ ಆಗ್ತಾರೆ ಅಂತ ನಮಗೆ ಗೊತ್ತಾಗುತ್ತೆ. ಜಸ್ಟ್ ಲೈವ್ ಸ್ಟ್ರೀಮ್ ಬೈದಿನಿ ಜಸ್ಟ್ दादा अपन पंद अंचा लाइक मन प्ले सब्सक्राइब मन प्ले शेयर मन प्ले दादा बंदा चैनल 3K सब्सक्राइब कंप्लीट आतन बंदा 3,000 सब्सक्राइब आर मस्त टाइम आपुंदिन्ने अण्ण 3,050 सब्सक्राइब कंप्लीट आतन एल्मनत्तंजि वीडियो आतन पंडा यानैते ना ब्लॉग मंतोंदुल्ले ब्लॉग वीडियो नड रेडी उंडु बट अपलोड अंपर नेटवर्क इच्छत अंचा वीडियो अपलोड मंतुना तुंदिच्ची पंडा रेंज इक्कुजि ಒಂಜಿ वीडियो अपलोड आरंड मूल ಒಂಜಿ 10 MB वीडियो अपलोड आरने मूल ಒಂಜಿ ಗಂಟೆ ಆಗ್ಲೇತ ಉಂಡು ಐತ ನಾಟ್ ದಾದಾಂಪುನಿ ಅಂಚ ಅಂಚ 3,000 ಸಬ್ಸ್ಕ್ರೈಬ್ ಅಂತ ಥ್ಯಾಂಕ್ ಯು ಪನೊಂದುಲ್ಲೆ ಮಸ್ತ್ ಖುಷಿ ಆಂಡ್ ಯಾನೆ ಎನ್ನ ಒಂಜಿ ಡ್ರೀಮ್ ಲೈಕ್ 3,000 ಎಂಚಲ ಕಂಪ್ಲೀಟ್ ಆಂಡ್ ನಾನು ಅಂಚನೆ ರಪ್ಪ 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 ಸಬ್ಸ್ಕ್ರೈಬ್ ಜಾಸ್ತಿ ಅವನ್ ಪೋಡ್ ಅಂದೆ ನಟೊಂದು ಅಂಚನೆ ನಿಕ್ಲ ಮಸ್ತ್ ಸಪೋರ್ಟ್ ಪೋಡ್ ಮಾತ್ರ ಸಪೋರ್ಟ್ ಇತ್ತನ ಅತ್ತು ಎಡ್ಡೆ ಪಂಡ ಎನ್ನ ಒಂಜಿ ವೀಡಿಯೋಗೆ ಒಂಜಿ 4,08,000 ಯೂಸ್ ಬೈತುಂಡು ಅವೆಡ್ದು ಅದೊಂಜಿ ಚಾನಲ್ ರಪ್ಪ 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 ಯೂಸ್ ಬೈತಿನ ಇಜ್ಜನ ಬರೋ ಚಾನ್ಸ್ ಇಜ್ಜಾಂಡ್ ಅಂಚ ಅಕಲ್ನ ಮಸ್ತ್ ವೀಡಿಯೋ ಅಪ್ಲೋಡ್ ಮನ್ಪೆ ಬಟ್ ಮುನ್ನೆ ನೆಟ್ವರ್ಕ್ ಇಜ್ಜಂಡ ಯಾನ್ ಒಂಜಿ